ಕುಡ್ಲಡು ಮಾರ್ಚ್ ತಿಂಗಳು ಶುರುವಾನಗನೆ ಪರ್ಪುನ ನೀರ್ದ ಸಮಸ್ಯೆ ಶುರುವಾಪುಂಡು. ಜಪ್ಪು ಗುಜ್ಜರಕೆದು ಪಡಿಲು ಬೈರಾಡಿಕೆರೆ ಇಂಚ ಮಲ್ಲ ಕೆದುಕ್ಲೇನು ಸಜ್ಜಿ ಮಲ್ತಂಡ ಕುಡ್ಲಗ್ ನೀರು ಒದಗಾವಲಿಂದು ಗುಜ್ಜರಕೆದು ಹೋರಾಟಗಾರರು ನೇಮು ಕೊಟ್ಟಾರಿ ಪಂತೆರ ಆರು ನಮ್ಮ ಕುಡ್ಲದೊಟ್ಟುಗು ಪಾತಿರಿಯರು. ಕುಡ್ಲನಗರಗೂ ತುಂಬೆ ಅಣೆಕಟ್ಟದ ನೀರನ್ನೇ ನಂಬುದುಂಡು ಮಹಾನಗರ ಪಾಲಿಕೆ. ಜನವರಿ ಹಿಡಿದು ಬೊಕ್ಕ ನೀರು ಕಮ್ಮಿ ಆಪುಂಡು. ಮಾರ್ಚ್ ಶುರುವಾನಗ ನೀರ್ದ ಸಮಸ್ಯೆ ಶುರುವಾಪುಂಡು. ಕುಡ್ಲಡು ಜಪ್ಪುಡು ಬಾರಿ ಮಲ್ಲ ಗುಜ್ಜರಕೆದು ಉಂಡು. ಮಂಗಳಾದೇವಿ ಕೈತಲು ಎರ್ಮೆಕೆದು ಉಂಡು. ಪಡಿಲಡು ಬೈರಾಡಿಕೆರೆ ಉಂಡು. ಏತ ನೀರಿತ್ತನಲ ಅವು ಕುಡ್ಲಗ್ ಪ್ರಯೋಜನ ಹೊಂದಿಜ್ಜಿ. ಈ ಬಗೆಟ್ ಗುಜ್ಜರಕೆದು ಹೋರಾಟಗಾರರು ನೇಮು ಕೊಟ್ಟಾರಿ ಶುಕ್ರವಾರ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿರ್ದು ನೀರದ ಸಮಸ್ಯೆ ಪರಿಹಾರ ಎಂಚ ಮಲ್ಪುಲಿಂದ ತೆರಿಪಾಯಿರ. ಗುಜ್ಜರಕೆರೆ, ಅರೆಕೆರೆ, ತಾವರೆಕೆರೆ, ಮೊಯ್ಲಿಕೆರೆ, ಕಾವೂರುಕೆರೆ, ಬೈರಾಡಿಕೆರೆ, ಓಣಿಕೆರೆ ಇಂಚ ಕುಡ್ಲಡ್ ಎಡೇನ ನೀರು ಉಪ್ಪುನ ಕೆದುಕ್ಲೆಗ್ ದಾಲ ಬರ ಇಜ್ಜಿ. ಇತ್ತ ರೇಷನಿಂಗಡು ಕೊರ್ಪುನ ನೀರು ಯೋಗ್ಯವಾದಿಜ್ಜಿ. 3.43 ಎಕರೆ ಪ್ರದೇಶದ ಈ ಕೆರೆಯನ್ನು ಇದರ ಅಂತರ್ಜಲ ಉಂಟು. ಇದನ್ನು ನಾವು ಉಳಿಸಿಕೊಂಡ್ರೆ ನಾನು ಯಾವಾಗದಿಂದ ಹೇಳ್ತೇನೆ ಅಂತ ಬೇಕಾದ್ರೂ ಕೊಡ್ತೇನೆ. ಇಡೀ ಮಂಗಳೂರಿಗೆ ನೀರು ತಣಿಸುವಷ್ಟು ನೀರಿದೆ ಈ ಗುಜ್ಜರ ಕೆರೆಯಲ್ಲಿ. ಈ ಕೆರೆ ಮಾತ್ರ ಅಲ್ಲ, ಹತ್ತಿರದಲ್ಲಿ ಎಮ್ಮೆ ಕೆರೆ ಇದೆ, ಅದು 3.65 ಪ್ರದೇಶದಲ್ಲಿದೆ. ಅಷ್ಟೇ ಅಲ್ಲ, ಅರೆಕೆರೆ ಇದೆ, ತಾವರೆಕೆರೆ ಇದೆ, ಓಣಿಕೆರೆ ಇದೆ, ಮಹಾಕಾಳಿ ಪಡಪಲ್ಲಿ ಮೊಯ್ಲಿಕೆರೆ ಇದೆ. ಅಷ್ಟೇ ಕಾವೂರಲ್ಲಿ ಕಾವೂರು ಕೆರೆ, ಅಷ್ಟೇ ಅಲ್ಲ ಬೈರಾಡಿಕೆರೆ ಪಡಿಲಲ್ಲಿದೆ. ಇಷ್ಟು ಪ್ರದೇಶದಲ್ಲಿ ಒಂದು 3 ಕೆರೆ ಆದರೂ ಇಂಪ್ರೂವ್ಮೆಂಟ್ ಮಾಡಿದರೆ ನಮಗೆ ತುಂಬಿದ ನೀರು ಅಗತ್ಯವೇ ಇಲ್ಲ.